ತುಳು ಬಾಂಧವೆರೆಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ಅಪ್ಪೆ ಜಾಲ ಬೈಕಾಡ್ದಿನ ಕತೆ ತೆರಿಯೊನುಗ. ನರಮಾನಿ ಜನ್ಮೊಗು ಬತ್ತ್ದ್ ಕಾಯ ಬುಡ್ದು ಜೋಗೊಗು ಸಂದ್ದ್ ದೈವ ಆದ್ ಕಾರ್ನಿಕ ಮೆರೆಯಿನ ಏತೋ ಸತ್ಯೊಲೆಗ್ ತುಳುನಾಡ್ ಪುದರಾತ್ಂಡ್. ಅಂಚೆನೆ ಕಾರ್ನಿಕದ ಶಕ್ತಿಲೆನ ಸೇರಿಗೆಡ್ ಸೇರ್ದ್ ಜನಮಾನಿಲೆನ್ ಕಾತೊಂದು ಬತ್ತಿನ ದೈವೊಲೆನ ಪೊರಪುದ ಬಗ್ಗೆಲ ನಮ ಕೇಂದ್ ತೆರಿಯೊಂದ. ಅಪ್ಪೆ ಬೈಕಾಡ್ದಿಲ ಅಂಚಿನ ಶಕ್ತಿಲೆಡ್ ಒಂಜಿ. ಇಲ್ಲದ ಎರು ಕೈಕಂಜಿಲೆಗ್ ದಾಲ ಕುತ್ತ ಬರ್ರೆ ಬಲ್ಲಿಂದ್, ಇಲ್ಲದ ಬಂಜಿನ ಪೊಣ್ಣನ ಮೈತ ನಂಜಿ ಸುಕೋಟು ಭೂಮಿಗ್ ಬೂರೊಡುಂದು ಜಾಲ ಬರಿಟ್ ತಡ್ಪೆಡ್ ಅಗೆಲ್ ಕೊರ್ದು ಅಪ್ಪೆ ಬೈಕಾಡ್ದಿನ್ ನಂಬುವೆರ್. ಸತ್ಯನಾಪುರತ ಸಿರಿನ ಸೇರಿಗೆಡ್ ಸೇರಿನ ದಾರು ಮಾಯೊಗು ಸಂದಿ ಬೊಕ್ಕ ಬೈಕಾಡ್ದಿ ದೈವ ಆಯಿನ ಕತೆ ಸಿರಿ ಪಾರ್ದನೊಲೆಡ್ ನಂಕ್ ಕೇನ್ರೆ ತಿಕ್ಕುಂಡು. ಸತ್ಯನಾಪುರತ ಬಿರ್ಮಾಳ್ವೆರ್ನ ಎರಮನೆತ ಚಾಕ್ರಿದ ಪೊಣ್ಣು ದಾರು. ಸಂತಾನದಾಂತಿನ ಬಿರ್ಮಾಳ್ವೆರೆಗ್ ಪಿಂಗಾರದ ಪಾಲೆಡ್ ಗಂಧದ ಮುದ್ದೆಡ್ ಬೆರ್ಮೆರೆ ಪರಕೆಡ್ ಅಪ್ಪೆ ಸಿರಿ ಪುಟ್ಟುವೆರ್. ಸಿರಿನ್ ಪೆದಿ ಅಪ್ಪೆನ ಮೋಕೆಡ್ ತಗೆ ತಂಗಡಿನ ಜೋಕೆಡ್ ತಾಂಗ್ದ್ ತರ್ಕ್ದ್ ಮಾನಾವೊಲು ದಾರು. ಕಾಲಾಂತರೊಡು ಮದಿಮೆ ಆಯಿನ ಸಿರಿನ ಬದುಕು ದಿಕ್ಕ ಪಾಲನಗ ಜತೆಟ್ ಉಂತುವೊಲು. ಸಿರಿನ ಬದುಕುದ ಎಡ್ಡೆ ದಿನೊಕುಲೆಗ್ಲ ಕಣ ನೀರ ಎತೆಕ್ಲ ಸಾಕ್ಷಿ ಆದುಪ್ಪುನು ದಾರು ಮಾತ್ರ. ಸತ್ಯನಾಪುರೊಕು ಸಿರಿ ಶಪಿತ್ದ್ ದಿಕ್ಕು ಉಪ್ಪಂದೆ ದೇಶಾಂತರ ಪಿದಡ್ನಗ ತೊಟ್ಟಿಲ ಬಾಲೆ ಕುಮಾರನ್ ತರೆಟ್ ತುಂಬೊಂದು ಸಿರಿನ ಬೆರಿಯೆ ತಾನ್ಲ ಪಿದಡುವೊಲು ದಾರು. ಇಂಚ ಅಪ್ಪೆ ಸಿರಿ ಬೋಳದ ಕಾಡ್ದ ಬೊಲ್ಯ ಗೋಲಿದ ಮರಕ್ ತನ್ನ ಕುಮಾರನ ಬೊಲ್ಲಿದ ತೊಟ್ಟಿಲ್ ಕಟಿದ್ ಬಾಲೆ ಮಾನವೊಂದು ಉಪ್ಪನಗ ದಾರು ಕುಮಾರಗ್ಂದ್ ಪೇರ್ ನಾಡೊಂದು ಪೋಪೊಲು. ಆ ಪೊರ್ತುಗು ಮಾಯೊಡು ಪುಟಿನ ಬೋಳದ ಅರಮನೆತ ಕರಿಯ ದೇಸಿಂಗೆ ಬೊಳಿಯ ದೇಸಿಂಗೆ ಪಣ್ಪಿನ ಅಮರ್ ಬಂಟ ಅರಸುಲು ಬೊಲ್ಯ ಜೋಡು ಕುದುರೆಡ್ ಕುಲ್ದು ಬೋಂಟೆ ದೇರೊಂದು ಬನ್ನಗ ಸಿರಿ ಬಚ್ಚಿರೆ ತಿಂದು ಉಬ್ಬಿದಿನ ಉಬ್ಬಿದ ಪೊರ್ಲುಗು ಮರ್ಲ್ ಆದ್ ಸಿರಿನ್ ಮದಿಮೆ ಆವೊಡು ಉಂದು ಬರ್ಪೆರ್. ಅಪಗ ಅಪ್ಪೆ ಸಿರಿ ನಿಕುಲು ಎನಡ್ದ್ ಸುರು ಪುಟಿನಗಲಾಂಡ ಪಲಯೆ ಬೊಕ್ಕ ಪುಟಿನಗಲಾಂಡ ಮೆಗ್ಗೆ ಆದ್ ದುಂಬು ಬಲೆ ಇಂದ್ ಪಣ್ಪೊಲು. ಅಗುಲು ತಂಗಡಿ ಪಂಡುದು ಒತ್ತೊನುವೆರ್. ಸಿರಿನ ಕತೆ ಕೇಂದ್ ಬೋಳದರಮನೆಕ್ ಬಲ ತಂಗಡಿ ಪಂಡುದು ಲೆಪ್ಪುವೆರ್. ನಿಕುಲು ಇಡೀ ಊರು ಸೇರಾದ್ ಪಯನತ್ತ ಬೆಡಿ ಸಕನತ್ತ ಕೊಂಬು ಉರಿಪಾದ್ ಸರ್ವ ಬಿರ್ದ್ ಸಾತ್ರ ಮಿನದ ನಡು ಎನನ್ ಕೂಡಿ ಊರ ಜನಮಂದೆತ ನಡುಡು ತಂಗಡಿ ಆದ್ ಸ್ವೀಕಾರ ಮಲ್ಪೊಡು ಪಂಡುದು ಸಿರಿ ಪನ್ಪೆರ್. ಬೋಳದ ಅರಸುಲು ಐಕ್ಲ ಒತ್ತೊನುವೆರ್. ಆತ್ ಪೊರ್ತಾನಗ ಪೇರ್ ಕನಯೆರೆಂದ್ ಪೋತಿನ ದಾರು ಬತ್ತುದ್ ಪೇರುನು ಕುಮಾರಗ್ ಪರ್ಪಾವೊಲು. ಕುಮಾರೆ ಚಡಿ ಕಟುದು ಬುಲಿಪುವೆ. ಸಿರಿ ದಾರುಡ ಏರ್ನ ಇಲ್ಲದ ಪೇರ್ ಕನತ ದಾರೋ ಅಂದು ಪಣ್ಣಗ ಪುತ್ರಾಡಿ ಬನ್ನ ಅಕ್ಲೆನ ಬರಿತಕಲ್ನ ಇಲ್ಲರ್ದ್ ಪೇರ್ ಕನತೆ ಅಕ್ಕೆರೆ ಪಂಡುದು ಪಣ್ಪುಲು. ಅಯ್ಯೋ ದಾರು ಎನ್ನ ಕಂಡನಿನ ಬರಿತಕಲ್ನ ಇಲ್ಲಡ್ ಪೇರ್ ಕನತ್ ಕೊರಿಯನಾ ಪಂಡುದು ಪಣ್ಪೆರ್ ಸಿರಿ. ಅಪಗ ತಿಂಗೊಲ್ದ ಬಾಲೆ ಕುಮಾರೆ ಲಕ್ದ್ ಕುಲ್ಲುದು ಪಾತೆರುವೆ. ಇರೆಗ್ ಇರುವೆರ್ ತಗೆಯಲ್ಲು ಉಂಡಾಯೆರ್ ಅಪ್ಪೆರೆ ಈರ್ ಅಕಲ್ನ ಬೆರಿಯೆ ಪೋಲೆ ಆಂಡ ಯಾನ್ ಇರೆ ಬೆರಿಯೆ ಬರಯೆ. ಒಂಜಿ ಅಮ್ಮೆರೆ ಅಂಗೊಗು ಪುಟಿನ ಮಗೆ ಯಾನ್ ನನೊರಿಯನ್ ಅಮ್ಮೆ ಪಂಡುದು ಲೆಪ್ಪಯೆ ಎನನ್ ಮಾಯ ಮಲ್ಪುಲೆ ಅಪ್ಪೆರೆ ಪಂಡುದು ಕುಮಾರೆ ಪನ್ಪೆ. ಬೊಲ್ಯೊಟ್ಟು ಬೊಲ್ಯ ಬೊಗರಿದ ಮರಟ್ ಕಂಚಿದ ಕೊರುಂಗ ಕೋರಿಯಾದ್ ಕಿಲೆಪುಲ ಬೆರ್ಮೆರೆ ಬಲ ಬಾಗೊಡು ಗುಂಡ ಕಟ್ಟಾದ್ ನೆಲೆ ಆದ್ ಎಂಕುಲು ಏಳ್ವೆರ್ ಸಿರಿಕುಲೆಗ್ ದಲ್ಯ ಪಾಡ್ದ್ ಕಾತ್ ಉಂತುಲ ಎಂಕುಲು ಕಾಲೊಡು ಬತ್ತ್ ಸೇರೊನ್ವಾ ಪನ್ಪಿನ ಬಾಸೆ ಕೊರ್ದು ಅಪ್ಪೆ ಸಿರಿ ಬುಲಿತೊಂದು ಬಾಲೆಕುಮಾರ್ನ ಮುಂಡೊಗು ಕೊಂಬ ಬಿರೆಲ್ ದೀದ್ ಮಾಯ ಮಲ್ಪುವೆರ್. ಉಂದೆನ್ ಮಾತ ತೂಯಿನ ದಾರು ಬಾಲೆಕುಮಾರಗ್ ಒಂಜಿ ಸಾದಿ ಆಂಡ ಅಕ್ಕೆರೆ ನನ ಎಂಕೊಂಜಿ ಸಾದಿ ತೋಜಾಲೆ. ಇರೆ ಅರಮನೆತ ಚಾಕ್ರಿ ಮಲ್ತಿನ ಯಾನ್ ಬೇತೆ ಇಲ್ಲದ ಚಾಕ್ರಿ ಮಲ್ಪಯೆ ಬೇತೆ ಇಲ್ಲದ ಜಾಲಗ್ ಅಂಬಿ ಅಡಪಯೆ ಅಂದ್ ಪಣ್ಪುಲು. ಸಿರಿಕ್ ದುಃಖ ದಿಂಜಿದ್ ಬರ್ಪುಂಡು. ಯಾನ್ ಪುಟ್ಟೋಡ್ದು ದುಂಬು ಸತ್ಯನಾಪುರತ ಅರಮನೆತ ಚಾಕ್ರಿಗ್ ಕೈ ಕೊರ್ಯನ ದಾರು ಎನ್ನ ಚಾಕ್ರಿಲಾ ಮಲ್ತುದು ನಮ್ಮ ಅಜ್ಜೆರ್ ಬೆರ್ಮ ಆಳ್ವೆರ್ ಪಂಡಿ ಪ್ರಕಾರ ಸಿರಿನ ಬೆಗರ್ ಬೂರಿನಲ್ಪ ದಾರುನ ನೆತ್ತೆರ್ ಬೂರೊಡು ದಾರುನ ಬೆಗರ್ ಬೂರಿನಲ್ಪ ಸಿರಿನ ನೆತ್ತೆರ್ ಬೂರೊಡು ಪನ್ಪಿನ ಪಾತೆರಗು ಸರಿಯಾದ್ ಎನ್ನ ಪ್ರತಿ ಬಂಗದ ಬದುಕುಗ್ ಪುಗೆಲ್ಗ್ ಪುಗೆಲ್ ಕೊರ್ತು ಎನ್ನ ಕುಮಾರನಲ ಚಾಕ್ರಿ ಮಲ್ತೊಂದು ಬತ್ತನ ದಾರು ಇನಿ ಬೆರ್ಮೆರೆ ಅಪ್ಪಣೆ ನಿನನ್ ಮಾಯ ಮಲ್ಪುನ ಕಾಲ ಬತ್ತುಂಡು ಅಪ್ಪೆ ದಾರೋ ಪಂಡುದು ಸಿರಿ ಬುಲಿಪುವೆರ್. ಸೊಂಟೊಡು ಇತ್ತಿನ ಗೆಜ್ಜೆ ಕತ್ತಿ ದೆತ್ತುದು ನೆಲಕ್ ಊರಿಯೆರ್. ಬಡಕಾಯಿದ ಲಂಕೆ ಲೋಕನಾಡದ ಜಯವುಲ್ಲ ಬೆರ್ಮೆರೆನ್ ನೆನೆತೆರ್. ಜಾಲ ಬೈಕಾಡ್ದಿ ದೈವ ಆದ್ ಪೆತ್ತ ಕೈಕಂಜಿ ಬಂಜಿನ ಪೊಂಜೋವುಲೆನ್ ಕಾತೊಂದು ತಡ್ಪೆದ ಅಗೆಲ್ ಕೋಲ ದೆತೊನ್ನ ವರ್ಸೊಗು ಒರ ಆಯನದ ದಿನ ಆಲಡೆದ ಬೊಟ್ಟಿ ಕಂಡೊಡು ದಡಿ ಮುಟುದು ಬಲದಾರೋ ಪಂಚದಲ್ಯ ದೆತೊನ್ಲ ಪಂಡುದು ಮಣ್ಣು ಮುಟ್ಟುದು ಪೊಣ್ಣ ಸಾಪ ವರ ಕೊರ್ದು ದಾರುನು ಮಾಯ ಮಲ್ತೆರ್. ಇಂಚ ದಾರು ಬೈಕಾಡ್ದಿ ದೈವ ಆದ್ ತುಳುನಾಡ ಜಾಲ ಮುದೆಲ್ಡ್ ಅಗೆಲ್ ದೆತೊಂದು ಊರ ಕಾಪುನ ಅಪ್ಪೆ ಆಯೆರ್.